ಖರ್ಜೂರ ಬೊಕ್ಕ ಒಂಟೆ ಪುರ ಮಸ್ತ್ ಉಂಡತೆ ಹೊಟ್ಟೆ ಒಂಟೆ ಕೆಮಲ್ ಕ್ಯಾಮೆಲ್ ಉಂಡು ಮಸ್ತ್ ಉಂಡು ಎಣ್ಣನೆ ಉಂಡು ಓಹೋ ಎಣ್ಣನೆ ಇದು ಕ್ಯಾಮೆಲ್ 150 ಕೆಮಲ್ ಕ್ಯಾಮೆಲ್ ಬೊಕ್ಕ ಮಂಗೆ ಉಂಡ ಮಂಗೆ ಇಂದ ಮೂಲೆ ಉಂಡತ ಮಂಗೆ ಇಜ್ಜಿನ ಅಂಚೆ ಕೇಂದ್ರ ಬಾಲೆ ಮಂಗೆ ಬೊಡ್ಚಿ ಅಲ್ಪ ಮತ್ತೆ ಮಂಗೆ ಆಯ್ತು ಪಿಲಿ ಉಂಡಕ್ಕೆ ಪಿಲಿ ಇನ್ನ ಈ ತುಳು ಭಾಷೆ ಪಿಲಿ ಟೈಗರ್ ನಿಕಲ್ ಮುಲ್ಪ ನಾಯಿ ಸಾಂಕುನತ ಇಲ್ಲ ಎಂಕ್ಲ ಅಲ್ಪ ಪಿಲಿ ಸಾಂಕೋನ್ ನಿಕಲ್ ಜೂಕು పోతు పిలి ఎంకల ఇల్లాలి ఎంకల జోకుల్ హైటెకుల్ దంచి ఇంచిపో ఈర్న ఇల్లడి ఏతు పిలికులుల్ల పిలికులు ఏతుల్ల ಒಂಜೆ ఉందా ಅವು పోయి ಬಕ್ಕ ಕುಡೊಂಜಿ ಕಣ ಪೆದಾಯಿ ಬರ್ಪನ ಗೊಜಿರಾ ಪರ್ದು ಖರ್ಜೂರ ಅವು ಯಾನು ಕಂಪ್ಲೀಟ್ ದಾನ ಮಲ್ಪು లేపండి ఎంకల యూజ్ ఇచ్చావు ఆ దాన పొయ్యే దాన మల్పొడు ఉండు ఏళ్ళ దేతోను జర అల్ప పొయ్య ಬೋಡ್ತಿನ పొయ్య ಮೂಲ ಬೋರ್ಡ್ ಅಪ್ಪು ಎಂಕಲಿಗೆ ಮೂಲ ಬೋರ್ಡ್ ಅವು ವಿಶ್ರಾಮ ಕೆಲವು ನಿಕಲ್ನ ಮುಲ್ಪದ ಜನಕುಲ್ ಬಾತ ಬಾತದೆ ಅಲ್ಪ ಕೆಲವರೆ ಪೊಯ್ಯನಿ ತೂ ಒಂದು ಪೇರು ಬೊಕ್ಕ ಎಂಕು ಗೊತ್ತಾಯಿನಿ ಆಯ್ ನಿಕಲ್ನ ಮುಲ್ಪ ಇಂಡಿಯೋಡು ಪೊಯ್ಯದ ಬೇರ ಮೊಳ್ತೊಂದಿತ್ತೇವೆ ಆಯ್ ಪೊಯ್ಯ ಬೇರೆ ಮೊಳ್ತ ಆಯನ ಮಿನ್ನ ಅಲ್ಪನೆ ಪುಟ್ನ ಉಂಡತ್ತ ಆಯ್ ಸೌದಿದ ಪೊಯ್ಯನ ಪೂರ ಖಾಲಿ ಮಲ್ತು ಆಯ್ನ ಕಂಪ್ಲೀಟ್ ಕಡಲ್ ಮಲ್ತು ಬಿಡುವೆ ಪೊಯ್ಯಡು ಭಯಂಕರ ಮುಲ್ಪ ಕಾಸ್ಮಂಟ್ ಪೋರಿಗತ ಎಂಕ್ಲ ಅಲ್ಪ ಪೊಯ್ಯ ಎತ್ತಲ ಉಂಟು ಈ ಬಣ್ಣ ಬಲ ನೆಕ್ಸ್ಟ್ ಟೈಮ್ ಯಾನ್ ಕುರ್ಪೆ ಅತ್ತ ಅಂಚಿಡ್ದಲ್ಲ ಕಂಡ್ರಾಪ್ ಜయించి ಕನೇರ ಬಂತನ ನಿ ಕೈಕ್ ಡ್ಯೂಟಿ ಕಟ್ಟುನಿ ಪೊಯ್ಯಡ್ ದೆಚ್ಚ ಕಾಸು ಡ್ಯೂಟಿ ಕಟ್ಟರಾವು ಅತ್ತ ಇರೆಕ್ ಫ್ಲೈಟ್ ಇಡ್ ಬಂದಾಗ ಒಂಜಿ ರಡ್ಡು ಗೋಣಿ ಕಾಣದೊಲೆತಿ ಏನ್ ರಡ್ಡು ಗೋಣಿದಾನೆ ಎಂಕ ಮುಲ್ಪ ಗೋರಿ ಕಟ್ಟರು ನಿಕ್ಲೆ ಕತ್ತಾವ ಬೋಡೈಲಿ ಎಂಕ ನಿನ್ನ ನಿಕ್ ಮುಕುಳ ಮತ್ತು ವಿಶ್ವಾಸಪ್ಪು ಎಂಕಿಜಿ ಆಡಪಣು ಆ ಹೆಚ್ಚು ತೂಂಡ ನನ್ನ ನಾನು ಪೊಯ್ಯಡ್ ಕೌಂಪು ಈಡೆ ತರೆ ಮಾತ್ರ ತೋಜರೆ ఒక బేతకులు తొర్తొంది పోనో ಗೊತ್ತಾಪಣೆ ಚಾಯಕ್ ಜೋರ್ ಮಲ್ಪೊಡ್ಚಿ ಜೋರ್ ಮಲ್ತನೆ ಎಂಕಲ ಬ್ಲೂ ಪರ್ಸ್ ಕಟ್ಟು ಮಲ್ಪೇವು ಲಾಸ್ಟ್ ಅಂದ ಬ್ಲೂ ಫಿಲ್ಮ್ ಮಲ್ಪೋಯ್ನಾಯ್ ಬ್ಲೂ ಪರ್ಸ್ ಸರ್ ಅವು ಬುಡ್ಲೆ ಬಂಡ ಬೋಡಾ ಪೇರ್ ಎಂಕಲೆ ಸ್ಮಾಲ್ ಉಲ್ಲರ್ ಹೌದಾನಿ ಮೈ ಸ್ಮಾಲ್ ಮುದೀರ್ ಕಬೀರ್ ಆಯಿ ಮೂಜಿ ವರ್ಷ ಅನ್ಬಿಡ್ದು ಆಯ್ತು ನೋ ಮೈ ಬಿಗ್ ಮಲ್ಲ ಜನ ಮಲ್ಲ ಅಂದ್ ಅಂಡ್ ಒಂದು ಸ್ಮಾಲ್ ಬಾಡಿ ಮೈ ಫಾದರ್ ಪಾಪಾ ಬಿಗ್ ಸೈಜ್ ಮಮ್ಮಿ ಸ್ಮಾಲ್ ಓಕೆ ಇಸ್ ಮಮ್ಮಿ ಇಸ್ ಪಾಪಾ ಓಕೆ ನೆಕ್ ಪುಟ್ಟದಿನ್ ಓಕೆ ಮಮ್ಮಿ ಸ್ಮಾಲ್ ಮಮ್ಮಿ ನಾ ಸೈಜ್ ಓ ಪಂಡ ಇರ್ನ ಮಮ್ಮಿನಲ್ ಕನೆ ಹೆಚ್ಚಾದ ಅಮೇರ್ನ ಸೈಜ್ ಆತ್ ಓಕೆ ಸೊ ಗುಡ್ तो ಬೇಜಾರ್ ಜತೆ ಅನೆ ಕ್ವೆಶ್ಚನ್ ಗೆಂಡೆ ಬೇಜಾರ್ ಕೇಂದ ಐಬಕ್ಕ ಬೇಜಾರ್ ಸಾವುಗ ಪಂಡ ಇರೆ ಪ್ರಾಯ ಆತ ಏಜ್ ಎಸ್ 26 ಜೋಕ್ ಮಲ್ತಂದುಲ್ಲರ 17 ಮ ಜೋಕುಲು ಉಂಡು ವನ್ ಪರ 26 ಅದ 62 ಓಕೆ ಅವ ಬಂಡ ಅರಬಿಕ್ ಉಲ್ಟಾ ಬರಪಿನತೆ ಎಂಕಲೆ ಎಂಚ ಕೌಂಟ್ ಮಲ್ಪುನಾಗ ಉಲ್ಟಾ ಓಕೆ 62 ಬಟ್ ಇರು 62 ದಲ್ಕ ತೋಜುವಾರು ಬಾರಿ ಯಂಗ್ ಎನರ್ಜೆಟಿಕ್ ಉಲ್ಲರ್ ಅದು ಇಂಚಿನ ಗೊತ್ತುಂಟು ಬೋಡೆದಿ ಪ್ರೆಗ್ನೆಂಟ್ ಏತ್ತೆ ಮುರಾಣಿ ನಂಬರ್ 19 ಅವು ಸ್ಟಾರ್ಟ್ ಆದ ಏನ್ ಇಂಚ್ ಬತ್ತೆ ಓಕೆ ಉಳಿತ ഒരു അന്ന ಓಕೆ ನಮ್ಮದ ಆಲೋಚನೆ ಓಕೆ ಅವ್ರು ಕೊರ್ನ ದೇತೋನ್ ನಮ್ಮ ಪ್ರಯತ್ನ